ಗಾಯ್ಸ್ ನಮಸ್ತೆ ಮಾತು ಇಂಚುಲರು ಸೌಖ್ಯತ ಸೊ ಮಾತಿರಿಗ್ಲ ಪುಲೆ ಕಾಣೆದ ಸೊಲ್ಮೇಲು ಅಂಚಿನ ನಮ್ಮ ಈ ಕುಡ್ಲೊಡನಿ ಕೀರಿ ಕಟ್ಟುನ ಬಸ್ಸ ಕಾಂಡೆಡ್ದು ಸ್ಟಾರ್ಟ್ ಆತನು ಕಾಂಡೆಂದತ್ತು ಕೋಡೆಡ್ದು ಸ್ಟಾರ್ಟ್ ಆತನು ಕೀರಿ ಕಟ್ಟುನ ಬಸ್ಸ ಈ ಬಸ್ಸకు ನಾವು ದಸ್ಸಿನ ಹಾಕುನು ಹಣದಾದ ಅನ್ಕೊಂಡು ನಾನು LIC ಏಜೆಂಟ್ಲತ ಅಂಚೆ ಒಂದು LICನ ಸಬ್ಮಿಟ್ ಮಾಡ್ತಾರೆ ಪೋಂದುಲ್ಲೆ ಆಫೀಸಿದು LIC ಆಫೀಸು ಅಂಚೆ ಇತ್ತು ಇನ್ನು ಪೋದು ಬರೋಡು ಬರ್ಸ ಬತ್ತನಲ್ಲ ಕುಲ್ಲರ್ ಹಾಪಿದೆ ಅತ್ತ ಉದಾಸೀನ ಮಂತದ್ದು ಕೊಪ್ಪಿನ ಕೊರೋಡತ್ತ ಅವು ನಮ್ಮ ಡ್ಯೂಟಿ ಅತ್ತ ನಾನು ಫಸ್ಟ್ ಪ್ರಿಫರೆನ್ಸ್ ಎನ್ನ ಡ್ಯೂಟಿಗೆ ಕೊಟ್ಟಾನು ಅಂಚೆತ್ತು ಇನ್ನು ಕಾಣೆನ ಪಿದಾರ್ದೆ ಇನ್ನು 10 ಗಂಟೆಗೆ ಪಿದಾರ್ದೆ ಅನ್ನು ಒಂಜಿ ಕಂಪ್ಲೀಟ್ ಆಣ ನಮಕ್ಲು ಒಂಜಿ ಸಮಾಧಾನ ಹಾಕೊಂಡು ಅಂಚ ಕೂಲಿ ಕೀರಿ ಕಟ್ಟೋನು ಬರ್ಸದಿಲ್ಲ ಕಂಡ ಬಟ್ಟೆ ಬರ್ಸ ಉಂಡು ಹಣದಾದ ಅನ್ಕೊಂಡು ಓಡದ ಗಾಳಿ ಆಡು ಬರ್ಸ ಆಡು ಇಂಚಿನೇ ಆಡು ನಮ್ಮ ಡ್ಯೂಟಿ ಅಂತ ಬಂದು ಕೊಡತ್ತ ಅಂಚಂದ್ರೆ ಒಂದು ಬರ್ಸ ಕೊಡತ್ತ ಈ ದೈ ಏಪಲ ಮಗುರು ನೈಕೆ ಅಂತ ಚೇರ್ ನಡ್ಡದಿತ್ತು ಇಲ್ಲ ಬರ್ಸದು ಇಂಚ ಇದೆನ್ನ ಪ್ಯಾಂಟ್ ಪೂರ ಫುಲ್ಲು ಚಂಡಿ ನನ್ನಲ್ಲ LICದು ಆಫೀಸ್ ಇರಲಿಲ್ಲ ಅಂತ ನನ್ನೆಲ್ಲ ಮುಗಿದಿಜ್ಜಿ ಪಾಲಿಸಿ ಕಂಪ್ಲೀಟ್ ಆಂಡು ನಾನು ಒಂಜಿ ಕ್ಯಾಶ್ ಕೌಂಟರ್ಡ್ ಒಂಜಿ ಕ್ಯಾಶ್ ಕೊರ್ನ ಎನ್ನ ಇದೆಲ್ಲ ಇನ್ನಿಗೆ ಮುಗಿಂಡು ಆಂಡು ಗಂಟೆ ತಾಂಡು ಪದಾಡ ಒಂದು ಬರ್ತದೆ ಮುಲ್ಪನೆ ಉಲ್ಲ ಇಂಚೆಲ್ಲ ಇಲ್ಲಾಗ ರೀಚ್ ಆಯೆ ದೇವರೇ ಸಾಕಾದು ಪೋತುನು ಈ ಪರ್ಸಲ್ಲ ಐಕದಕ್ಕ ಒಂದೊಂಜಿ ರೈನ್ ಕೋಟ್ ಪಾಡ್ನಲ್ಲ ವೇಸ್ಟ್ ಮಾರೆ ಸಾವು ಪೂರ ಚಂಡಿ ಆಪುಂಡು ಬೇತೆಂಜಿ ನನ್ನದೇ ತೊನ್ನ ನಾನು ಯಾನು ಬೇತದೆ ತೊನ್ನಾಗ ಒಂದು ಆತನ ಬರ್ಸ ಮುಗಿದು ಪುನಃ ಆ ಒಂಜಿ ರೈನ್ ಕೋಟು ಕಮ್ಮಿ ಇಡ್ಲು ಒಂಜಿ 5 ವರ್ಷ ಉಂಟು ಹಬ್ಬಗದ ಎತ್ತೊಂದಿಲ್ಲ ಇನಿ ತರಕಾರಿ ಆಯ್ತು ಕೋಡೆದನೆ ಯಾರು ಕೋಡೆ ಪಂಪಿನ ಉಂಡದ ಕೋಡೆದ ಚೌತಿಗೆ ಒಂದು ಮಂತದಿತ್ತೆ ಹೆಂಚಿನ ಗೊತ್ತನ ಅವೇ ಕೊತ್ತೆಲು ಪುರ ಇತ್ತು ಅದು ಕೊತ್ತೆಲುಂಡು ಐಕ್ ಬಕ್ಕ ಇತ್ತು ಒಂಜಿ ಬೇಕರಿ ಪೋದು ಒಂದು ಕಂಚಲದ ಒಂಜಿ ಉಪ್ಪುಣದ ವೇಫರ್ಸ್ ಲಕ್ಕನೆ ಅವು ಕೇಂಡೆ ಅಲ್ಪ ಹೆಚ್ಚಿಗೆ ಕಂಚ ಒಂದು 10 ಬರ್ತೀವಿ ತೂಪ ಆಯ್ತು ನೆಕ್ಲಿ ವೆಯ್ಟ್ ಒಂದು ಜೋಕ್ಲೆಗೆ ತಿಂಡ್ರೆ ಪುರ 11 ಬರ್ತದೆ ಜೋಕ್ಲೆಗ್ಲ ಬಕ್ಕ ಎಂಕಲ ಹಾಕೊಂಡು ಬರ್ಸೋಗಿ ಪುರ ಆಸೆ ಜಾಸ್ತಿ ಆಯ್ತು ಒಂದು ಸ್ವೀಟ್ ಹೆಂಚಿನ ಒಂಜಿ ಬಕ್ಕೊಂಜಿ ಪಪ್ಸ್ ಜೋಕ್ಲೆಗೆ ಹೆಚ್ಚೊಂಡು ಬಕ್ಕ ಅಲ್ಪ ಕಂಚಲದ ಉಪ್ಪನಿನಕ್ಕೆ ವೇಫರ್ಸ್ ಯಾನು ಒಂದು ದೇತೊಂಡೆ ಒಂದು ಇಂಚಿನ ಒಂಜಿ ಸ್ಟಿಕ್ ಗ್ರೀನ್ ಕಲರ್ದ ಒಂದು ಎಟ್ಟೆ ಹಾಕೊಂಡು ಬಕ್ಕ ಉಪ್ಪಾಡ್ಲುಂಡು ಲಿಂಬೆ ಪುಡಿತ ಉಪ್ಪಾಡ್ಲುಂಡು ತರಕಾರಿ ದಪ್ಪಗೆ ಹೆಂಗೆ ಕಂಚೇನಿ ಬಕ್ಕ ನಿಪ್ಪಟ್ಟು ಅಂಚೆ ಪುರ ದೇತೊಂಡೆ ಬಕ್ಕ ಒಂಜಿ ಪೇರು ಬಯ್ಯ ಚಾಕ ಪೇರು ಅವಡತ್ತ ಅಂಚ ನಾನು ಒಂಜಿ ಒನಸ್ ಮಾಡ್ಕೊಂಡು ಜೋರು ಬಡ ಆತನು ಇಲ್ಲ ಬನ್ನಾಗ ಕರೆಕ್ಟ್ 1 ಗಂಟೆ ಆತನು ನಾನೊಂಜಿ ಒನಸ್ ಮಂತದ್ದು ನಾನು ಒಂಚೂರು ಜಪ್ಪೊಡು ಬಕ್ಕ ಬಯ್ಯದ ದಾದಂದು ತೂಕ ಇನ್ನೊಂಜಿ ಪಾಲಿಸಿ ಒಂಜಿ ಕಂಪ್ಲೀಟ್ ಆದ ಖುಷಿ ಆಂಡು ಅಂಚ ಪೂರ ಕತೆ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.